ಹಲೋ ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಟು ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಟೇಸ್ಟಿ ಟ್ರೀಟ್ಸ್. ಯಾನಿ ನಿಕಲ್ನೊಟ್ಟಿಗೆ ಒಂಜಿ ಸಿಂಪಲ್ ಆಯಿನ ಪಾಯಸದ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ಫಸ್ಟಿಗೆ ಯಾನ್ ಮುಲ್ಪ ಒಂಜಿ ಚಮಚದಾತ್ ಗೀಗೆ ತಂದೆ ಗೀ ಒಂಚೂರು ಮೆಲ್ಟ್ ಆಯ್ನಿರ್ದು ಬೊಕ್ಕ ಮುಲ್ಪ ಒಂಜಿ 10 ಬಾದಾಮ್ಗೆ ತಂದೆ ಬಾದಾಮನ್ ಒಂಚೂರು ಫ್ರೈ ಮಲ್ತೊಂದುಲ್ಲೆ. ಬಾದಾಮ್ದ ಚೂರು ಕಲರ್ ಚೇಂಜ್ ಆವಡು. ಬಾದಾಮ್ದ ಕಲರ್ ಚೇಂಜ್ ಆಯ್ನಿರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ 10 ಕ್ಯಾಶ್ಯೂ ಪಾಡೊಂದುಲ್ಲೆ. ಒಂದುಲ ಒಂಚೂರು ಫ್ರೈ ಮಲ್ಪೊಡು ದೆತ್ತಲ ಚೂರು ಕಲರ್ ಚೇಂಜ್ ಆವಡು. ಅದು ಮುಟ್ಟ ನಮೊಂದೇನು ಫ್ರೈ ಮನ್ಪೊಡು ಲಾಯ್ಕ್ ಒಂದು ಫ್ರೈ ಆಯ್ನಿರ್ದು ಬೊಕ್ಕ ಯಾನ್ ಮುಲ್ಪ ದ್ರಾಕ್ಷಿಗೆ ತಂದೆ ದ್ರಾಕ್ಷಿಲ ಚೂರು ಫ್ರೈ ಮಲ್ತೆಗೆ ತೊಂದೊಂದುಲ್ಲೆ. ಒಂದು ಮಾತ ಫ್ರೈ ಆಯ್ನಿರ್ದು ಬೊಕ್ಕ ಯಾನ್ ಅವೇನು ಬೇತೆ ಒಂಜಿ ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮಲ್ತೆಗೆ ತಂದೆ. ಇತ್ತೆ ಅನ್ ಮುಲ್ಪ ಅವ್ವೆ ಬಾಜನಗ್ ನನೊಂಜಿ ಚಮಚದಾತ್ ಗೀ ಪಾಡೊಂದುಲ್ಲೆ. ಗೀ ಚೂರು ಫಸ್ಟಿಗೆ ಜಾಸ್ತಿ ಪಾಡ್ದಿತ್ತನ ಪಾಡುಡೊಂದಿಚ್ಚಿ ಮುಲ್ಪ ಗೀ ಒಂಚೂರು ಕಮ್ಮಿಂದು ತೋಜುಂಡು. ಐಕೆ ಯಾನ್ ಕೂಡ ಒಂಜಿ ಚಮಚ ಗೀ ಪಾಡ್ಯೆ ಮುಲ್ಪ ಗೀ ಬೆಚ್ಚ ಆಯ್ನಿರ್ದು ಬೊಕ್ಕ ಯಾನ್ ಮುಲ್ಪ ಸುಮಾರು 3 ಚಮಚದಾತ್ ಹೆಸರು ಬೇಳೆ ಪಾಡ್ಯೆ. ಒಂದುಲ ನಮ್ಮ ಲಾಯ್ಕ್ ಮಂತದ್ದು ಫ್ರೈ ಮಲ್ಪೊಡು ಲೈಟ್ ಗೋಲ್ಡನ್ ಕಲರ್ ಬರೋಡು. ಅದ ಮುಟ್ಟೊಂದು ಒಂಚೂರು ಫ್ರೈ ಮಲ್ತಿಗೆ ತೊನೋಡು. ಜಾಸ್ತಿ ಕಪ್ಪು ಮಲ್ಪರೆಲ್ಲ ಪೋರ್ಚಿ ಒಂದು ಲಾಯ್ಕ್ ಫ್ರೈ ಆಯ್ನಿರ್ದು ಬೊಕ್ಕ ಯಾನ್ ಮುಲ್ಪ ಬಜಿಲ್ಗೆ ತಂದೆ ಒಂದು ದಪ್ಪ ಬಜ್ಜಿಲು ಒಂದೆಲ್ಲ ನಮ್ಮ ಒಂಚೂರು ಲಾಯ್ಕ್ ಮಂತದ್ದು ಫ್ರೈ ಮಲ್ಪೊಡು. ಒಂದೇನು ಮಾತ ಯಾನ್ ಮೀಡಿಯಂ ಫ್ಲೇಮ್ಡೇ ಫ್ರೈ ಮಲ್ತೀನಿ. ಒಂದು ಲಾಯ್ಕ್ ಮಂತದ್ದು ಫ್ರೈ ಆಯ್ನಿರ್ದು ಬೊಕ್ಕ ಯಾನ್ ಅವೇನೊಂಜಿ ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮಲ್ತಿಗೆ ತೊಂದೊಂದುಲ್ಲೆ. ಇತ್ತೆ ಯಾನ್ ಮುಲ್ಪ ಒಂಜಿ ಬಾಜನಗ್ ಸುಮಾರು ಒಂಜಿ ಕಪ್ಪುದಾತ್ ಬೆಲ್ಲಗೆ ತಂಡೆ. ನಮ್ಮ ಓವು ಕಪ್ಪುಡ್ ಬಜಿಲ್ಗೆ ತಂದುಪ್ಪುವ ಅವೇ ಕಪ್ಪುಡಿಯ ಬೆಲ್ಲಗೆ ತೊನೋಡು. ಅಯ್ಯನಂಚಾದು ಒಂಜಿ ಕಪ್ಪು ಮುಲ್ಪ ಬೆಲ್ಲಗೆ ತಂಡೆ. ನೆಕ್ ಒಂಜಿ ಕಾಲ್ ತಟ್ಟೆದಾತ್ ಯಾನ್ ಮುಲ್ಪ ಚೂರು ನೀರು ಪಾಡ್ಯೆ ಒಂದೇನೊಂಚೂರು ಅಡೆಗೆ ಮೆಲ್ಟ್ ಆವಡು. ಒಂದುದಲ ಪಾಕ ಆವೊಡುಂದಿಜ್ಜಿ ಖಾಲಿ ಬೆಲ್ಲ ಚೂರು ಕರಾಂಡ ಯಾವು ನೀರು ಅಂಡ್ ತೂಂದಿಪ್ಪರ್ ನಿಕುಲು ಈತ್ ನೀರ ಅಂಡ ಯಾವುಂಡು ಪಾಕ ಮತದಾಲ ಬರೋಡುಂದಿಜ್ಜಿ ಇತ್ತೆ ಯಾನ್ ಒಂದೇನು ಆಫ್ ಮಲ್ತದು ಕಂಪ್ಲೀಟ್ ಕೂಲ್ ಮಲ್ಪರೆ ದಿಯೆ. ಇತ್ತೆ ಯಾನ್ ಮುಲ್ಪ ಕುಡೊಂಜಿ ಬಾಜನಗ್ ಸುಮಾರು 2 ಕಪ್ಪುದಾತ್ ಪೇರ್ ಪಾಡ್ಯೆ. ನಿಕುಲ್ ಬೋಡಿತ್ತನ ಮುಲ್ಪ 3-4 ಕಪ್ಪು ಮುಟ್ಟ ಪೇರ್ ಪಾಡೊಲಿ. ಯಾನ್ ಮುಲ್ಪ 2 ಕಪ್ಪು ಪೇರ್ ಪಾಡ್ಯೆ ಒಂಜಿ ಕಪ್ಪುದಾತ್ ನೀರು ಪಾಡ್ಯೆ. ಒಂದೇನು ಲಾಯ್ಕ್ ನಮ್ಮ ಬಾಯ್ಲ್ ಮಲ್ಪೊಡು. ನಮ್ಮ ಪೇರು ಏತ್ ಲಾಯ್ಕ್ ಬಾಯ್ಲ್ ಮಲ್ಪುವ ಆತ್ ಪಾಯಸದ ಟೇಸ್ಟ್ ಮಸ್ತ್ ಎಡ್ಡೆ ಆಪುಂಡು. ಪೇರ್ ಇತ್ತೆ ಲಾಯ್ಕ್ ಬಾಯ್ಲ್ ಆಂಡ್ ಇತ್ತೆ ಯಾನ್ ಮುಲ್ಪ ಫ್ರೈ ಮಲ್ದಿತ್ತಿನ ಬಜಿಲನ್ನು ಪಾಡೊಂದುಲ್ಲೆ. ಒಂದು ಪಾಡ್ದು ನಮ್ಮ ಲಾಯ್ಕ್ ಪೇರಿಡೆ ಬೇಯ್ಪಾವೊಡು. ಬಜ್ಜಿಲು ಹೆಸರು ಬೇಳೆ ಮಾತೊಂದಿತ್ತೆ ಸಾಫ್ಟ್ ಆವೊಡು. ನಮ್ಮ ಅದ ಮುಟ್ಟ ಒಂದೇನು ಲಾಯ್ಕ್ ಮಲ್ತದು ಬೇಯ್ಪಾವೊಡು ಪೇರಡೆ. ಇತ್ತೆ ಯಾನ್ ಮುಲ್ಪ ಒಂಚೂರು ಏಲಕ್ಕಿ ಪಾಡೊಂದುಲ್ಲೆ. ಏಲಕ್ಕಿ ಒಂಚೂರು ಪರಿಮಳಗ್ ಪಾಡೊನು ಬಾರಿ ಶೋಕ್ ಆಪುಂಡು ಏಲಕ್ಕಿ ಪಂಡ. ಏಲಕ್ಕಿ ಪಾಡ್ದುಲೆ ಯಾನ್ ಮುಲ್ಪ ಒಂಚೂರು ಮಿಕ್ಸ್ ಮಲ್ತೆ. ನಿಕಲೆ ಕುಂದಿತ ಕನ್ಸಿಸ್ಟೆನ್ಸಿ ಚೂರು ದಪ್ಪ ಬಂದು ತೋಜುಂಡ ಚೂರು ಪೇರ್ ಪಾಡೊಲಿ ಜನ ನೀರ್ಲ ಪಾಡೊಲಿ ಚೂರು ತೆಳು ಮಲ್ಪೆರೆಗೋಸ್ಕರ ಯಾ ಮುಲ್ಪ ದಾಲ ಪಾಡ್ದಿಜ್ಜಿ. ಒಂದು ಈ ತಾಯಿನೇರ್ದು ಬೊಕ್ಕ ನಮ್ಮ ಫ್ರೈ ಮಲ್ದಿದ್ದಿನ ಡ್ರೈ ಫ್ರೂಟ್ಸನ್ನು ಪಾಡೋಡು.
ಮುಲ್ಪೈತೆ ಡ್ರೈ ಫ್ರೂಟ್ಸ್ ಪಾಡ್ನೇರ್ದು ಬೊಕ್ಕ ಒಂಚೂರು ಮಿಕ್ಸ್ ಮಲ್ತೆ ಯಾನು ಬೊಕ್ಕ ಮುಲ್ಪ ಯಾನು ಗ್ಯಾಸ್ ಆಫ್ ಮಲ್ತದು ಬಜಿಲ್ಗೆ ಅವು ಪೇರ್ಲ ಚೂರು ಕಂಪ್ಲೀಟ್ ಕೂಲ್ ಆಯ್ನೇರ್ದು ಬೊಕ್ಕ ನಮ್ಮ ಮುಲ್ಪ ಬೆಲ್ಲದ ನೀರು ಮಲ್ತಿತ್ತದೆ ಅವೇನು ಪಾಡೋಡು ನಮ್ಮ ಬೆಚ್ಚನೆ ಪಾಂಡ ಹಾಳಾಪುಂಡು ಪೇರು ಐಕೋಸ್ಕರ ಬೆಲ್ಲಲ ಕಂಪ್ಲೀಟ್ ಅದು ಕೂಲ್ ಆದಿಪ್ಪೋಡು ಪೇರ್ಲ ಕಂಪ್ಲೀಟ್ ಅದು ಕೂಲ್ ಆದಿಪ್ಪೋಡು ಬೊಕ್ಕನೆ ಪಾಡೋಡು ಒಂಜಿ 10 ನಿಮಿಷ ಬುರ್ದಾಂಡಲ ಬೊಕ್ಕಾಂಡಲ ಪಾಡೋಡು ಪಾಯಸ ರೆಡಿ ಆ್ಯಂಡ್ ನಿಕ್ಕುಲ್ಲ ಟ್ರೈ ಮಲ್ತದು ಎಂಕ್ ಪಲ್ಲೆ ಕಮೆಂಟ್ಸ್ಡ್ ಎಂಚಾತನ್ ಪಂಡ್ದು ಒಂದಕ್ಕೆ ಡ್ರೈ ಫ್ರೂಟ್ಸ್ ನಿಕಲೆಗೆ ಜಾಸ್ತಿ ಬೋಡಿತನ ಜಾಸ್ತಿಲ ಪಾಡೋಲಿ ಪಾಯಸ ರೆಡಿ ಆ್ಯಂಡ್ ಟ್ರೈ ಮಲ್ತು ಪಲ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್.